ಬಸ್ ಇತ್ತು ಬರ್ರಾಂಡ ಅಂದು ಕೆಲವು ಸರ್ ಟೀಮ್ ಹಿಡಿದು ತಿರ್ಗಿದ್ ಬರ್ಪು ನಂಚ ಕಾಪುನಿ ಬಸ್ ಬಸ್ಲ ಬರ್ರು ಆ ಕೆಂಡ್ರೆ ಬತ್ತು ನಾವು ಬಸ್ ಟೈಮ್ ಬಸ್ ಇಜ್ಜಂದದೆ ಮುಲ್ಪ ಬರ ಏತು ಕಾಪುನಿ ಏನು ಅಂಜ ಬಸ್ ಬ್ಯಾಗಿ ಬ್ಯಾಗಿ ನನವರ್ಪು ನಾನು ಅಜ್ಜಿ ಸಾವು ಪೊಲೀಸ್ ನಾಯಿಗೆ ಎಂಚಿ ಅಜ್ಜಿ ಸಾವುದ ನಾಯಿ ಅಯ್ಯ ಸ್ಮೆಲ್ಲು ಬತ್ತುವಿಗೆ ಸ್ಮೆಲ್ಲು ಬತ್ತು ನಾನು ಬ್ಯಾಗ್ ಮೂಲುಂಡು ನಾಮಟ ನಾಮ ಚಿಲ್ಲರ್ ಏತಲು ಅಕ್ಕದ ಅಂದು ಲೆಕ್ಕ ಹೋಗಪ್ಪ ಇವೇ ಮೂಜಿ ಕಷ್ಟ ಬ್ಯಾಗ್ ಖಾಲಿ ಕುಂಟಿಯ ನೀವಲ್ಲ ಸೆಂಟ್ರಿಂಗ್ ದ ಬೇಲೆ ಪೋಪುನೇ ನಾನು ನಟ್ಟುನೇ ಚೆಕ್ ಯಾನ್ ಎಡ್ಡೆ ಐಟಮ್ ಉಂಡು ನೀನು ಮಾರೆ ಚೆಕ್ ನಾ ಸಾಲಕ್ ಜಿಯ ಮೇನ ಮೇನಪ್ಪ ಸಾವು ಈ ಬ್ಯಾಗ್ನ ಬತ್ತೊಂದು ಸರಿ ಸಾ ಏರಣ್ಣ ಇನ್ನೊಂದು ತೊಪ್ಪಿಪ್ಪಡ వచ్చి ಅವಳು వచ్చి ಚೆಕ್ ಧ್ಯಾನ ಕಡೆ ಬಲ್ಲು ಡೌಲ್ ಆಚಿಡ್ತೀನಿ నేను ಪತಾ नमस्ते बघा विशेष होता हे ताला जब गोळी सोडा मुलं गोळी बोतून घे बघ सोडव अंडे चातन ओ अजंत गाड्डू अडेमुट बोतुलेता ಅವನಿ ಮಿಸ್ತಾನ್ ಮಾರೆ ಕೆಲ ಮಂಡೆ ಪೋಪುನಿ ಪೂರ ಆಯ್ ಬಕ್ಕ ಸುರುಕೆ ಬತ್ತನ ಮಂಡೆ ಬತ್ತನ ಸೀದಾ ಪೋತುಲೆ ಎಂಜಿನಾನ ಮಲ್ಪ ಹೊಡಿತೆ ಇನ್ನಿತ್ತ ಖರ್ಚಿಗೆ ಆವಡತ್ತ ಮರ್ರೆ ಎಲ್ಲದೇ ಕತ್ತನಲ್ಲ ಆನಿದ ಖರ್ಚಿಗೆ ಬೋಡು ಶೇ నేను మారు ఏరండి అయితే పరాకుంటూ బోడా అందుకే ఎండలో పొడిచి పంపునకు లేపు బొక్క నేను మారు నోడి సావుగా చెక్ ఓ అంజ తిక్కిన కాసు నేను ఖర్చితగా చెంచాన్న మనుపుని అయిలక Mana? Hah? Tadi malam lupa. Enak itu padya kena ini kiri. Padya? Ada padya di ter. Padya kena? Oh padya? Hindi. Gadi ni nana? Baka? Erna gotte jauh. Padya kena dia naik ini ekal tu. Banda ina gadi padya inci kena mundu? Padya ekal kena itu pandan. Hiren tu banda ina. Lala? ಮೇಕಪ್ ಬೇಡ వచ్చి ತೂನಾಗ ಕಲ್ವ ನಾಲ್ಕ ತೋಜು ಜಂಡ ಬಂದ ಇನ್ನ ಗಾಡು ಪದ್ಯಗೆಂದ ಹಲೋ ಬರ ಕೈ ತೆಪ್ಪುಲಿ ಕೈ ತೂಂಡ ಯಾನ್ ಕಲ್ವೆಂದೆ ಅಪ್ಪ ಇರನ್ ಅನ್ಕೊ ಮರ್ಯಾದೆ ಇಡವಲ್ಲ ಯಾ ಮರ್ ಪೆನ್ನಾತಿ ಬರ್ಪ ಇರ್ ಪಿರೌಡ್ ಬಲೆ ಹೆಂಗ್ ಸೇಫ್ಟಿ ಆದ ಅವೇ ಎಲ್ಲಾನೆ ಬಲೆ ತುಕುರ್ ತಾಕುನ್ ಕಲ್ವೆ ಏರ್ ಯಾನೈ ನಾವು ಈರು ಡಿಸೈಡ್ ಮಾಡ್ಕೊಳ್ಳಿ ಓಕೆ ಥ್ಯಾಂಕ್ ಯು ನಮ್ಮ ರೆಡಿ ನಮ್ಮ ವೆಹಿಕಲ್ ರೆಡಿ ಅದೇ ಏರು ಬನ್ನಿ ಮುರ ಏನು ಬರ್ತಿರತ್ತಲ್ಪ ಇಲ್ಲದಲ್ಪ ಹೋ ಆಯ್ ದಿನೇಶ್ ಆಯ್ ದಾಲ ಅಲ್ಪ ಸಿಗಟ ಅಂತ ಇಲ್ಲ ಬೇಲೆದ ಬರ್ತೇನೆ ಏನು ಬರ್ಪ 1 ಗಂಟೆ ಬರ್ಪೇನತ್ತೆ ಸರ್ಲಿ ಇರೇನು ಗಾಡಿ ತೊಗೊಂಡ್ರೆ ಬನ್ನಿ ಕೆಲವು ಅಂಚರಿ ಮತ್ತೆ 1 ನಿಮಿಷ ಎಪ್ಪುಗ ಬೇಗಪ್ಪ ನೀಟು ಅಂತಾರೆ ಅವು ಎನ್ನ ವರ್ಕ್ ಪೋಣ ನೇನು ಪಾಡು ನನ್ನ ಯೂನಿಫಾರ್ಮ್ ವರ್ಕ ಯಾನು ಮೂಲು ಲೆಸಂ ಬೈದಿಂದ ಗೊತ್ತುಂಡ ನಾನು ಸೀದಾ ಸ್ಟೇಷನ್ ಲೆಸಂ ಹೋಗ್ತವೆ ಅಲ್ಪಾಣ ಕುಳ್ಳದು ಬಾತಿ ಅದಲ್ಲಿ ಇದು ಮೂರು ಜಾಗಲೇ ಅದೇ ಎಸ್ ಐ ಗೊತ್ತಣ್ಣದ ಅದು ನಾವು ಗೊತ್ತಾದ ಯಾನು ಇರ್ಲೇಕಂದ್ರೆ ಎತ್ತು ಜನ ತೂತೆ ಮೊನ್ನೆ ಯಾನು ಇರೇನು ತೂತುಜಿ ಯಾನು ಒಂದು PhD ಮಲ್ತೊಂದುಲ್ಲೆ ಹೋಯ್ತಾ PhD ಪಂಡ ಕಳ್ಳನ ಮನೋಸ್ಥಿತಿ ಬಣ್ಣದು ಆ PhD ಮಲ್ತುಂಡ ಎಂಕ್ ಸೀದಾ
SI ಅತ್ತು ಸೀದಾ ಸರ್ಕಲ್ ಇನ್ಸ್ಪೆಕ್ಟರ್ಗೆ ಪ್ರಮೋಷನ್ ಆಪನು ಇರಾಗ ಇದು ಆಪುಣ್ಯ ಹಿಡ್ದು ಈರು ಎನ್ನೊಟ್ಟಿಗೆ ಒಂದು 4 ದಿನ ಬಲೆ ಕ್ಲೀನ್ ಗೊತ್ತಾಗ ಕಳ್ಳನ ಮನೋಸ್ಥಿತಿ ಈ PhD ಮಲ್ಪಡಾಂಡ ಈ ಕಲ್ವೆರಡನೇ ಮಾಹಿತಿ ಹೆಂಗೆ ತಗೊಂಡು ಅಂದ ಕರೆಕ್ಟ್ ಎನ್ನಡ ಕೋಆಪರೇಟ್ ಮಲ್ದ ಈ ಬಚಾವು ಇಜ್ಜಿಡ ಸ್ಟೇಷನ್ಗೆ ಹೋದು 4 ಕೇಸು ಮಾಡುವೆ 4 ಒಂಜತ್ತು ಫಾದ್ ಏನು ಸುಮಾರು ಸರಿಪೋದು ಬೈದು ಏನಾನು ಹೆಚ್ಚು ಕುಳ್ಳೋಚೇರವ್ರು ಏನು ಕುಳ್ಳ ನಕಲಿ ಬೇತ ಕೇಸ್ ಇಜ್ಜತಿ ಪೊಲೀಸ್ ತಕಲಿತ ಮಲ್ಲ ಕೇಸ್ ಹತ್ತಂದೆ ಎಂಕ್ಲೆಲ್ಲಕಂದ್ರೆ ಚಿಲ್ಲರಿ ಕಾಸು ತಿಕ್ಕುಚಿ ಎಂಕ್ಲೆಲ್ಲಕಂದ್ರೆ ಅಗಲ್ ತಿಕ್ಕನ ಮಾತ್ರ ಚಿಲ್ಲರಿ ಏತು ವರ್ಷದ ಇಂಚೆ ಕಂಡೊಂದಿಲ್ಲ ಏನು ಪುಟ್ಟಿನ ಹಿಡ್ದು ಇಂಚೆ ಕಂಡಿದ್ದೀನಿ ಈ ಕಂಡೋನ್ರೆ ಹೋತಿನಿದೆ ಈಗ ಸುರುಮಲ್ದಿನಿದೆ ಈಗ ಬಡವು ಬಡವು ಮಾತೇರಕ್ಲೆಜ್ಜ ಮಾತೇರ್ಲ ಕಲ್ವೇರ ಮುಲ್ಪ ಮಾತೇರ್ನತ್ತು ಯಾನ್ ಎನ್ನ ವಿಷಯ ಮಾತ್ರ ಬನ್ನಿ ಮಾತೇರಿನ ವಿಷಯ ನೆಕ್ ಬರ್ಪುಷ್ ದೇಗಿಂದಿಗೇಂಡ ನಮ್ಮ ಕೊಂಚ ಆಸೆಪ್ಪು ಅಯ್ನ ತಿನ್ನೋಡು ಅವು ತಿಕ್ಕುಜಿಯಿಂದ ಅನಗ ನಮ್ಮ ನಟ್ಟುನಗ ಕುರುಪುಜಿ ಅಪಘಾತ ಪೊಡು ಇಂಚಿನ ಸಾದಿನ ಪತ್ವಿ ಅಂಚೆ ಬಡವ್ಗೆ ಬಡದು ಕಂಡಿದ್ದೀನಿ ಮಲ್ಲದಲ್ಲ ಕಂಡಿದ್ದೀನಿ ಹತ್ತು ಖಾಲಿ ಸಾಲದಲ್ಪ ಬೊಗುರಿ ಮಾರ್ದಿನ ಕಂಡಿದ್ದೀನಿ ಬೊಗುರಿ ಮಾರುವೀರು ಭಯಮ್ಮ ಐನು 4 ಐನು 5 ಪಕ್ಕ ಕಲ್ವಿ ಬನ್ನಿ ಎಲ್ಲಿ ನಾನು ಅಂಚು ಪೋನಗಲ ಕಲ್ವಿ ಅನ್ಪು ಇಂಚು ಪೋನಗಲ ಕಲ್ವಿ ಅನ್ಪು ಅಪ್ಪಗ ಹೆಂಗೆ ಬಿರುದು ಏರು ಕೊರ್ನಿ ಹಾಕಲಿ ಆನಿ ರಡ್ಡು ಬೊಗೋರಿ ಕೊಡ್ತುವೇರ್ನ ಅಂದಾತೆ ಬನ್ಯಾನ್ ಹಿರೇನ ಫ್ಯಾಮಿಲಿ ದಾಖಲಿ ಮಲ್ಲ ಗಟ್ಟಿ ಪೆರೆ ಅವು ಎಂಕಲ್ ನೆಟ್ಟಿ ಏರ್ಲಿಚ್ಚಿ ನಾನು ಸಾಧನೆ ಮಲ್ತು ಬದಿನೇ ಓ ಕಂಡೊಂದು ಬೈದಿನೇ ಆಯ್ತು ಸಾಧನೆ ಮಲ್ತು ಬತ್ತಿನೇ ಅಯ್ಯ ಅದನ್ನ ಮಲ್ತಿನ ಎಲ್ಲ ಮಲ್ಲ ಕಲ್ವಿ ನೋಟಿಸ್ ಪತ್ತೊಂದು ತಿರ್ಗುನಿ ಬಾ ಕಾಯನಿ ಕಲ್ವಿ ಎನ್ನಲೆ ಕಂತಿನೇ ಪೋದು ಕೇಂಚಿ ಓ ನೋಟಿಸ್ ಕೆಲವರು ಅಂಚನಿ ಈತ ಆಫೀಸರ್ ಇರ್ ಮಲ್ಲ ಆಫೀಸರ್ ಅತ್ತೆ ಇರ್ಲೆಕ್ಕಂತಿನಕ್ಲೆ ಯಾನು ಎತ್ತು ಕಾಸು ಕೊಡ್ತೆ ಹಾಂ ಆಲೆ ಅವು ನಿಕ್ಲೆ ಗೊತ್ತಿಚ್ಚು ಎಂಕಲ್ ಕಂಡು ಅತ್ತೆ ಕಂಡಿನೈತೆ 8% ಇಂದ ತುಂಬಿ ಯಾನು ಪುಟ್ಟದು ಒಂಜಿ 7 ವರ್ಷ ಮುಟ್ಟ ಕರೆಕ್ಟ್ ಇತ್ತೆ 5 ಬೊಕ್ಕ ಸ್ಟಾರ್ಟ್ ಮಾಡಿ 7 ವರ್ಷ ಹೊಡೆದು ಬೊಕ್ಕ ಶುರು ಮಾಡ್ತೀವಿ ಕಂಟಿನ್ಯೂ ಹಂತೋಡು ಮಿತ್ತು ಬೈನಿ ಅಂತ ಓಲ್ ತಿಕ್ಕೊಂಡು ಅವ್ಳು ಕೈ ಕೊಡ್ತೀನಿ ಮಲ್ಲ ಲೆಕ್ಕಿಚ್ಚು ಎಲ್ಲೆಲ್ಲೇ ಮಾತು ದಯಗಿಂದಿಗೆಂಡ ಅಕ್ಲೆಗೆಲ್ಲ ನಮ್ಮ ಕಂಡದ ಅಕ್ಲೆನ ಸಂಪೂರ್ಣ ಬರ್ಬಾದ್ ಬಂತು ಬಾರೆ ಅಲ್ಲಿ ಅಕ್ಲೆ ಎಲ್ಲ ಪ್ಯೂರ್ ದುಡ್ಡು ಆವಚ ದುಡ್ಡು ಇತ್ತಿನವಳಿ ದುಡ್ಡು ಆಪು ದುಡ್ಡು ಇಜ್ಜಂದ್ರೆ ಅಲ್ಪ ದುಡ್ಡು ಆಪುಜಿ ಎನ್ನಪ್ಪೆ ಅದು ಬರ್ಬಾತ್ ಮಲ್ಪರೆ ಬಂಡ ಪಾಪ ಪುಣ್ಯ ಉಂಡ ನೀ ಕಲ್ವೇರೆಗೆ ಅಂಚಿನ ಕಲ್ವೇರೆ ಎಂಕಲ್ ಐಕ್ ಬನ್ನಿ ಮಲ್ಲ ಕಲ್ವೇರತ್ ಎಂಕಲ್ ಚಿಲ್ಲರಿ ಕಳ್ಳರು ಪನ್ಪೇರತ ಚಿಲ್ಲರಿ ಮಂಡ ಇಂಚಿನ 10 ಪೈಸೆ 5 ಪೈಸೆ ಕಂಡು 10 ಪೈಸೆ 5 ಪೈಸೆ ಇತ್ತ ನಾಡಪುಜಿ ಓಕೆ ಇಂಚಿನ ಐಕ್ 50 ರೂಪಾಯಿ 100 ರೂಪಾಯಿ 500 ರೂಪಾಯಿ ಬಕ್ಕೊಂಜಿ ಒಂಜಿ 1000 2,000 10,000 20,000 50,000 ಮುಟ್ಟ ಪೋಲಿ 5 ಮಿತ್ತು ಪೋಪ್ಸಿ ರಾತ್ರಿ ಪೋಪುನ ಇತ್ತ ಉಂತದೆ ಛಕ್ ನರಕದ ಕಂಡು ನಾವು ಇಲ್ಲ ಪೋಪತ್ತೆ ನಮ್ಮ ಹಿರೇ ಕಾಮಿಡಿ ಮಾಡ್ತಾರೆ ಸಾರಿ ಖಾಲಿ PhD ಮಲ್ತೊಂದುಲ್ಲೆ ಐಕ್ ಮನೆ ಬಂದುಲ್ಲೆ ಪೊಲೀಸ್ ದಕಲ್ ನಮ್ಮ ಮಿತ್ತು ಕೈ ಪಂಡ ಸೆಕ್ಷನ್ ಹೋಗುತ್ತುಂಡ ಅವು ಗೊತ್ತುಂಡ 4829 ಎಂಕಲ ಸರಿ ಗೊತ್ತು ಜತ್ ಯಾನವು ಸೆಕ್ಷನ್ ನಾಡ್ದು ಪನ್ಪ್ಯಾನ್ ಅವು ನಾಡ್ದು ಪನ್ನಾಗ ಎಂಕಲ್ ಪೋದ ರಾತ್ರಿ ದಂಚಿನಂಡು ರಾತ್ರಿ ವಿಷಯ ಹಿಂಗೆ ಗೊತ್ತುಂಡಿ ಎಂಚು ತೆಲ್ಪೊಡ್ಚಿ ಅತಿ ಕಾಮಿಡಿ ತೆಲ್ಪಂದೆ ಸೈಪುನ ಕಾಮಿಡಿ ಆನಗ ತೆಲ್ಪೋಡು ವ್ಯಾಪಲ ಅವು ಮಲ್ಲ ಕಟ್ಟುವೇರು ఆయన కామెడీగా అని తెలిపుచింది బక్క ఆయన నెత్తేరు హెబ్బు కట్టు ఆయన నెత్తేరు గట్టి ఆపు అవులే యాపల మనస్సు పూర్తి తెలిపోడు ఈ కామెడీ కల్వి కామెడీ అత్త అవులు కామెడీ ఆయన నేను పనుకున్నాను విషయించినవండి ఆయన ఉంచి ఇల్లట కండెర పోయి కండెర పోతేత కండెర కై కొర్రి రానగా ఆ ఇళ్ళల్లో పొన్నుళ్ళాలి ఆ ఇళ్ళలోంచి పొన్నుళ్ళాలి వాళ్ళు హెచ్చరికటిత్తాలి వాళ్ళు హెచ్చరిక మరే ఏ 18 ಗಂಟೆ ಕರೀದ್ನಿ ಜೈಚಲ್ಲಿ ನಾನೇ ಒಮ್ಮೆ ಏನೇ ಗೊತ್ತು ಎಂಕಾಲ್ದ ಕೇಂದ್ರ ಹಾಪುಂಡ ನಾನು ಜೈಜಾನ್ ಅಂಚೆ ನಾನು ತೂಪೆ ಮಾರ್ಯಾರೆ ಆಮೇಟು ಜವನ್ಯ ಬರೋಂದುಲ್ಲಿ ಒಂದು ಜವನ್ಯ ಬರೋಂದುಲ್ಲಿ ಆಯ ಬತ್ತದು ಇರ್ಲೆಕ್ಕಾನೆ ವಿಸಿಲ್ ಪಾಡೊಂದುಲ್ಲಿ ಅಂದು ಆಯನ ಸೌಂಡ್ ಮಾತ್ರ ಬೇತೆ ಅಂಚೆ ವಿಸಿಲ್ ಪಾಡೊಂದುಲ್ಲಿ ಯಾನು ಇಂಚು ತೂನಗ ಆಯ್ತು ತೋಚುವಿ ಮೋಳಿ ಅನ್ನಂತದ್ದು ಜೋರು ಬೊಬ್ಬೆ ಪಾಡಿನತ್ತೆ ಮಾರೆ ಸಾವು ಮೋಳು ಬೊಬ್ಬೆ ಪಾಡಿನ ಆಯ್ ಬಲ್ತೀನಿ ಯಾನ್ ಮೂಲೆಯಲ್ಲೇ ಯಾನ್ ಕಲ್ವೆ ಯಾನು ಮೂಲೆಯಲ್ಲೇ ಆಯ್ ಬಲ್ತ ಕಲ್ವೆ ಬಲ್ತೀನಿ ಎಲ್ಲೇ ಕಲ್ವೆ ಉಂತೀನಿ ಅಂತೆ ಆಯ್ ಅಲ್ಲಿನ ಮನಸ್ಸಿಗೆ ಎಂದಿದಿನ ಕಲ್ವಿ ಯಾನು ಇಲ್ಲ ಲಕಾರ ಬೈದಿನ ಒರಿಜಿನಲ್ ಕಲ್ವೆ ಯಾನ್ ಆಯ್ ಮನಸ್ತ ಕಲ್ವಿ ಆಯ್ ಬಲ್ತೀನಿ ಯಾನ್ ಪಂಡೆ ಮೊಳ್ಳ ಬೊಬ್ಬೆ ಪಾಡೊಚ್ಚಿ ಆನ್ ದಾಲ ಮಲ್ಪುಜಿ ಐಗ್ ಮೊನ್ನ ಡೈಲಾಗ್ ಗೊತ್ತುಂಡ ದಾಲ ಮಲ್ಪುಜಿನ ಬಕ್ಕ ಬೈದಿಂದ ಎಡ್ಡೆ ಟೈಮ್ ಪಂಡ ಒಂಜಿ ಮ್ಯಾಚ್ ಇದ ತೂನಾಗ ಬೊಕ್ಕೊಂಜಿ ಪೊಂಜೋಳು ಸೀರಿಯಲ್ ತೂನಾಗ
ಇರ್ತ ಅದ ಅನ್ಪದ ಯಾನು ಸುಲಾಪಡು ಮಂಗೆ ಮಲ್ಪ ಯಾನು ಇಂಚ ಪಾತಿರೊಂದು ಎಪ್ಪುನಗ ಅಣ್ಣ ಎಂಚ ಏ ಹೀರೋನು ತೂ ಒಂದು ಸುಮಾರು ಮಾಡಿ ಭಯಂಕರ ಹೀರೋ ಅಂಚ ಮತ್ತೆ ಅನ್ಪ ಅಕ್ಕಳೆ ಮತ್ತೆ ಖುಷಿ ಪಾತಿರ್ ಬಟ್ಟೆ ಪಕ್ಕ ಪನ್ಪೇರು ಇನ್ನು ನಾನು ಒಲೋ ತುಯ್ಲೆಕೊಂಡು ಪನ್ಪ್ಯಾನ್ ಅಂಚ ಆಕಲು ಪನ್ಪೇರು ಯಾನೀರೇನು ತೂತು ಜಪ್ಪೋ ಅಂಚ ತೂತು ಜಪ್ಪೋ ಇಂಚ ತೂತು ಜಪ್ಪೋ ಇತ್ತೆ ಇರೇನೆ ಬನ್ನಿ ಮಂಗೆ ಮಲ್ಪೇರ ಸುಲಭ ನಾನು ಮಂಗ್ಯಾಲ್ ಪರ ಒಂದು ಎಸ್ ಐ ಬೊಕ್ಕ ಯಾನ್ PhD ಮಲ್ತಂದುಲ್ಲೆ ಅಂಚ ಇಂಕೊಂತ ಇನ್ಪುಟ್ ಬತ್ತದು ನೆಕ್ಸ್ಟ್ ನನ್ನ ಒಂಜಿ ವರ್ಷಡು ಯಾನ್ ಡಾಕ್ಟರ್ ವಿಕ್ರಮ್ ಅದೇ ಡಾಕ್ಟರ್ ವಿಕ್ರಮ್ ಇತ್ತೆ ಕಾಲಿ ವಿಕ್ರಮ್ ಇನ್ಸ್ಪೆಕ್ಟರ್ ವಿಕ್ರಮ್ ಅತ್ತ ಡಾಕ್ಟರ್ ವಿಕ್ರಮ್ ಡಾಕ್ಟರ್ ಬರ್ಪುಂಡ ಡಾಕ್ಟರ್ ಅಪ್ಪ ನಾನು ಸೀಕ ತಕ್ಕಲು ಮತ್ತೆ ಇರ್ನ ಅಡಿಗೆ ಬರ್ಬೇಕು ಅವು ಡಾಕ್ಟರ್ ಮಕ ಒಂದು PhD ಇಂಚ ಕೊರ್ಪುಣ ಇರ್ನ ಯೂನಿವರ್ಸಿಟಿ ತಕ್ಕಲು ಮತ್ತ ಅವು ಬರತ್ 1 ಲಕ್ಷ ರೂಪಾಯಿ ಕೊರ್ದು ಅವತ್ತು ಕಾಸು ಕೊರ್ಪಿನ ಒಂದು ಡಾಕ್ಟರೇಟ್ ಅದು ಹೆಚ್ಚಿನ ಪೂರ ಅಂಚನೆ ಒಂದು ಡಾಕ್ಟರೇಟ್ಗೆ ಸ್ವಂತ ಮೆಹನತ್ ಕಲ್ತದು ಬರೆದು ಪಾಸ್ ಆಪಿನಿ ಐಕ್ ಡಾಕ್ಟರ್ ಬಣ್ಣ ಒಂಜಿ ಮರ್ಯಾದೆ ಉಂಟು ಆಯ್ತು ಎಂಕ್ಲೆಗ್ ಅವಾರ್ಡ್ ಐಚ್ ಇದು ಎಂಕ್ಲು ಒಂಜಿ ಕಂಡು ನೀ ನಿಜವಾದ ಮ್ಯಾಜಿಕ್ ಮಲ್ಪುನ ಅವಾರ್ಡ್ ಕೊರ್ಪೇರಜ್ಜ ಅಪ್ಪಗ ಕಲ್ವಾಗ್ಲ ಒಂಜಿ ಎಲ್ಲಿ ಅವಾರ್ಡ್ ಅನ್ನ ಕೊರಚ ಎಂಕ್ಲೆ ಸುದ್ದಿ ಐಜ್ ಮಾರ್ರೆ ಎಂಕ್ಲೇ ದಿತ್ತು ನೋಡು ಒಲ್ಲಾಂಡ ಇತ್ತನ ನಾನು ಎಂಚಿನ ಸಾವು ವಿಷಯ ಪಂಡಿಂಚಿನ ಅಂದಕ್ಕೆ ಏನು ಪಾಡು ಅಂಚತ್ ನಮ್ಮ ಐತೆ ಓಲಿತ್ತ ಯಾಕಾಡ ಅವಳಿತ್ತ ಐದು ಪಕ್ಕ ಈ ರೀಡಿಯಲ್ಲಿ ತಾತ ನೋ ನಾಟ್ ಲೈಕ್ ದ್ಯಾಟ್ ಇತ್ತೆ ಯಾನ್ ಎನ್ನ ಕೆಲವು ಪ್ರಶ್ನೆಲು ಇತ್ತ ಎಂಚ ಆಯಕ್ಕೆ ಈ ಫೀಲ್ಡ್ಗೆ ಕಂಡೊನ್ನ ಒಂಜಿ ಫೀಲ್ಡ್ಗೆ ಬತ್ತೀನಿ ಒಣದು ಫೀಲ್ಡ್ ಯಾನ್ ಬೈದಿನ ಅತ್ತೇನ ನಾವು ಕನ್ನತೀನಿ ಅವು ಪಂಡರ್ ಬೊಕ್ಕ ಸುರೂತ ಸರ್ತಿ ಕಂಡೊನ್ನಾಗ ಇಂಚ ಅನುಭವ ನರ್ವಸ್ ನರ್ವಸ್ ಲಾಪ್ ಸುರೂಟು ನಮ್ಮ ಎಂಚಿನಲ್ಲ ಕೈಟ್ ಬತ್ತಲೆ ನರ್ವಸ್ ಆಪನು ಬಕ್ಕ ಅಭ್ಯಾಸ ಆತ ನಮ್ಮ ಗಟ್ಟಿ ಬತ್ತನು ಅವು ಕರೆಕ್ಟ್ ಏನು ಸುರೂತ ಕೇಸ್ ಬತ್ತನಾಗಲೇ ನರ್ವಸ್ ಇತ್ತ ಅದೇ ತೂಲೆ ಯಾನ್ಕ್ಲೆ ಇರ್ಲೆ ಸೇಮ್ ಯಾನ್ ಕಲ್ವೆ ಈರ್ ಮಲ್ಲ ಕಲ್ವೆ ಇಂದು ಮಲ್ಲ ಪೊಲೀಸ್ ಕರೆಕ್ಟ್ ಸರಿಯಾದ ಉತ್ತರ ಕೊಟ್ರೆ ಇಲ್ಲಿಂದ ಬಿಡ್ತೇನೆ ಇಲ್ಲದಿದ್ದರೆ ನಾನು ಸ್ಟೇಷನ್ಗೆ ನಾಲ್ಕು ಇಡ್ತೇನೆ ಕರೆಕ್ಟ್ ಆತ ಗೊತ್ತಿತ್ತು ನಾಂಡು ಇತ್ತೆ ಈತ್ ಕಡೆಟ್ ಕಲ್ವಾಟಿಗೆ ಪೋನಾಗ ಅಂಗಡ್ಲಿ ಇಜ್ಜದೆ ಒಂದು ಸೋಡಾ ಬರ್ಕೊಂಡ ಯಾಂಕ್ ಬಡವ ಕಟ್ರ ಪೂಜಿ ಓಕೆ ಹಲೋ ಈತ್ ಪೂರ ಈ ಕಲ್ವಾಟಿಗೆ ಮಲ್ಪುನಾಗ ನಿಕ್ಕೊಂಜಿ ಕಷ್ಟ ಇನ್ನು ಕಷ್ಟ ವಾಪ್ಲೇಸಿಡು ಕಷ್ಟ ಎಂಕಲ್ನ ಬೇಲಿನ ಕಷ್ಟನೇತಿ ಎಂಕಲ್ನ ಕಷ್ಟ ಬಂದು ಯಾಪ ತಿಕ್ಕದು ಬರು ಒಂದೇ ಉಪ್ಪುನತೆ ಮಂಡೇಲಿ ಅಂಚಾದ ಕಷ್ಟ ಆನ ಕಷ್ಟ ಒಂಜಿ ಉಂಡು ಮಾತ್ರ ಒಂಜಿ ಇಲ್ಲಡೆ ಪೋದಿತ್ತೆ ಒಂಜಿ ಇಲ್ಲಡೆ ಪೋದು ಯಾರು ನಿಂತಿದ್ದೀನಿ ಅಕ್ಲು ಪೋಷ ಹೊಡಗೊಂಡು ಪಂಡ ಆ ಪೊಣ್ಣು ಮೀನು ಇಲ್ಲ ಪಿದಾಯಿ ಬಂದಾಗ ಅಲ್ಲ ಸ್ಟೈಲ್ ದಾದಿ ಓ ರಾಮ ಅಲ್ಲಿ ಪಾಡ್ನ ಮುಟ್ಟಿಗೆ 2,000 ರೂಪಾಯಿ ಕೊರೋಡವು ಎಂಕಲ್ ಪಾಡ್ 200 ರೂಪಾಯಿದ ಮುಟ್ಟತಿ ಅಲ್ಲಿ 2,000 ಮುಟ್ಟು ಪಾಡ್ವಲ್ ಮಾರ್ರೆ ಅಲ್ಲಿ ಇಂದು ನೆಕ್ಕದೆಲ್ಲ ಲಾಂಪಿ ಬತ್ತಾಯಿ ಲೆಕ್ಕ ಪಾಡ್ವಲ್ ಯಾನು ನಿಂತಿರಿ ಮುಗ್ಲು ಪೋಸ್ ಹೊಡು ಯಾನು ಇಲ್ಲಡೆ ಪೋದು ತೂಪೆ ಮಾರ್ಯಾರೆ ಅಕ್ಲಿಗೆ ಸಮೊಟ್ಟು ತಿನ್ನಿಯರೆ ಗತಿಜ್ಜಿ ಮಾರ್ರೆ ಬೊಕ್ಕ ಯಾನು ಎನ್ನ ಕಿಸೆಟ್ಟಿತ್ತೀನಿ 80 ರೂಪಾಯಿ ಕೊಡ್ದು ಬೈದೀನಿ ಇರ್ ದಾದ ಅನ್ಪ ಕೆಲವು ಇಲ್ಲಡೆ ಪೋಪಾತ ಪಿದೈ ಮಾತ್ರ ಡೆಕ್ರೇಷನಿ ಇಲ್ಲದೊಳ್ಳೆ ಬಂಡಾಕ ನರಮನೆ ಲೋನದ ಪೇಪರ್ ಚೆಕ್ ಅವು ಮತ್ತೆ ವೇಸ್ಟಿ ಕೆಲವು ನಾನು ಏನ್ಗೆ ಎಂಕಲ್ ಜನಕ್ಕೆ ಹೇಗಿಂದಕೇಂಡ ಎಂಕಲ್ ಏರ್ನಲ್ಲ ಒಂದು ಚಿಲ್ಲರ್ ಲೆಕ್ಕ ಆಂಡ ಅವೇ ಲೆವೆಲ್ ಉಪ್ಪು ಎಂಕಲ್ ಬೇದ ಮಲಮಲ ಕಲ್ವಿ ಉಳ್ಳೇರು ನಮ್ಮ ಇಟ್ಟು ಉಳ್ಳೇರು ಕೆಲವು ಪಾಸ್ ಏರ್ನ ದುಡ್ಡು ಪಾಸ್ ಮಲ್ಪುನತ್ತು ಬಂಜೀತಿ ನೋಡಿ ಈ ರಾಜಕೀಯದ ಕಲೆ ಇಲ್ಲ ಮುನಿಪೋತ ಎಪ್ಪೆ ರಾಮ ರಾಜಕೀಯದ ಕಲ ಸುಮಾರು ಇಲ್ಲಡೆ పోతే అవులే ఇంచిన మారిలేనా నాయా పైసా కాదు ఇల్లాలిచ్చి మారేరే అక్కడ పూర గూగుల్ పేలా ఉంటే చట్ట అత్తకుల్ క్యాష్ ఇడిగేత పూర ಕ್ಯಾಶ್ ದೇತ నేను ఇల్లాలి దీపిచే ఓల్ దీపేర ఓ కౌంట్ పేర దేరే ಗೊತ್ತು ಮಾರೆ ಈ ದಾದ ಬಂದ್ಪಡಿ ಅನ್ ಮುಲ್ತ ಮಿನಿಸ್ಟರ್ ನಕ್ಲ ಇಲ್ಲಡೆ ಪೂರ ಬಗ್ಗುದೆ ಬಾಲಜ್ಜಿ ಇತ್ತೆ ಇಲ್ಲಲ್ಲಿ ಕಾಸು ದೇರ ಇಜ್ಜಿತು ಜೋಡು ಪೂರ ನೆಟ್ ಅತ್ತೆ ದೀಪುನ್ ಮತ ಪೂರ ಮೊಬೈಲ್ ಐತೆ ಮೊಬೈಲ್ ಎಂಗ್ಲೇ ತೆಪ್ಪಾರ ಹಾಕೊಂಡ ಅವು ಆತ್ಮಲ್ಲ ಕಲ್ವಿ ಇತ್ತೆ ಮೊಬೈಲ್ ಎಲ್ಲ ಲಕ್ಕವನ್ನ ಬೈತಿ ಮಸ್ತ್ ಜನ ಅದೇ ಸುಮಾರು ಜನ ಅಣ್ಣ ಹೆಂಗೈತೆ ಗೊತ್ತಾಪಜಿ ಸಾವು ಹೆಂಗ ಅನ್ಪಡತಿ ಎಜುಕೇಶನ್ ಕಮ್ಮಿ ಅವೆಲ್ಲ ಮಲ್ದುವ ಇಂದು ತಿಕ್ಕಜಿ ನಾನು ಐಕ ಕೈಕೊರು ಚಾ ತಿಕ್ಕದು ಬರುದಾನ ಈತನೇಟ ಒಂಜಿ ಸಾಧನೆ ಮನೋಲಿ ಮಾತ್ರ ಸಾಧನೆ ಫಸ್ಟ್ ಟೈಮ್ ಯಾನ್ನ ಎನ್ನ ಕೈಗೆ ತಿಕ್ಕದು ಬರುದಿನ ಎನ್ನ ಸಾಧನೆ ಇರ್ನ ವಯಸ್ಸಿಗೆ ಏನು ತಿಕ್ಕದು ಬರ್ತೀನಿ ಅತ್ತೆ ನಾನು ಉಂಟುತ್ತೀನಿ ನೀರು ಕಾಲಿ ತಿಕ್ಕೇನು ಒಬ್ಬಕ್ಕ ಎನ್ನ ತಪ್ಪುಲಾತು ಅವು ತಿಕ್ಕದು ಬರುದಿನ ಲೆಕ್ಕೋಡೆ ಪೂಪುಂಡು ಅವು ಇತ್ತ FIR ಐಟ್ ಒಂಜಿ ಮೂಜಿ ಸೆಕ್ಷನ್ ಉಂಡು ಆ ಸೆಕ್ಷನ್ ಪಾಂಡ ಪಕ್ಕ ಒಂಜಿ ಮೂಜಿ ತಿಂಗಳು ಪಿದಾಯ ಬರ್ರೆಚ್ಚಿ 3 ತಿಂಗಳತ್ತ ಮಲ್ಲೆಜ್ಜಿ
ಮೂಜಿ ತಿಂಗಳು ಮತ್ತೆ ಎಂಕ್ಲೆ ಕ್ಯಾರೇಜ್ ಮೂಜಿ ತಿಂಗಳು ದಾದ ಆಪುಜಿ ಪರಡು ಫೋಟೋ ಬರ ಬತ್ತಂಡ ಏರಿ ಇತ್ತೆ ಈ ದಾದ ಪಂಪರಿ ಕೋಡೆ ಆಯ್ನೆ ನಿನ್ನ ಮರಪನ ಜನ ಏತ್ಬೋಡು ಕೋಡೆ ಆಯ್ನೆ ಇನ್ನಿಕ್ಕೆ ನೆನೆ ಪಿಜ್ಜಿ ಆಯ್ತಾ ದಾದ ನಾಯನ ಟೈಮ್ ಎಟ್ಟಿಜ್ಜಿ ಅಂಚ ಮಲ್ದಿ ಅಂಚ ಒಂದು ಪೇರು ಇತ್ತೆ ಮತ್ತೆ ಮಲ್ಲ ಮಂಡೆ ತುಂಬ ದಾಲಜ್ಜಿ ಏ ಕ್ಯಾರೇಜಿ ಈರು ಬರ್ತಲ್ಲ ಕಾರೆ ಎನ್ನೊಟ್ಟಿಗೆ ಬಲೆ ಇರ್ನ ಪುತ್ತಾರು ಓಲ್ಲ ಪಂಪಿಜೇರು ಕಳ್ಳನ ಮನೋಸ್ಥಿತಿ ಎಂದರೆ ಒಂದು ಧೈರ್ಯ, ಸಿಕ್ಕಿ ಬೀಳುವುದಿಲ್ಲ ಎಂಬ ಒಂದು ಧೈರ್ಯ. ವ್ಯಾಪಾರ ಆಯನ ಮಿತ್ ಆಗ ವಿಶ್ವಾಸ ಫಸ್ಟ್ ಬೋಡು ಅಂಚಾಂಡ ಮಿತ್ ಬೋಡು ಒಂಜಿ ಬೊಕ್ಕೊಂಜಿ ಮದಿಮೆ ಆವೋಡು ಕಲ್ವೇರು ಜೋಕ್ಲವರೆ ಬಂದು ಬಾಜಲ್ಲ ಸೋಡ ಹೆಂಗೆ ಹೆಂಗೆ ಅವು ಟೈಮ್ ಮೀರು ಬೆಟ್ಟಿಗೆ ಗ್ಯಾಸ್ಟ್ರಿಕ್ ಸ್ಟಾರ್ಟ್ ಆಗ ಇದೇ ಗ್ಯಾಸ್ ಗೀಸು ದಾಳ ಜೋಡು ಹೆಂಗೆ ಅವು ಟೈಮ್ ಉಡು ಅದೇ ತೂಪುನಿ ಎರಡ ಪಾತೆರೊಂದಿಲ್ಲ ಪೊಲೀಸ್ ಆಫೀಸರ್ ಒಂಜಿ ಪಾತೆರೊಂದಿಲ್ಲ ಶಿಬೋ ಪೆರೇಡ್ಗೆ దాని పోండ ఏత్తు జనం ఉల్లేరు నీకు లెక్క లైన్ ಅಂತ ఆయన మంత లెక్క పడ్డావు ಖಾಲಿ ಎನ್ನ ಪ್ರಶ್ನೆಗೆ ಉತ್ತರ ಕೊಲ್ಪ ಮಾಡೋದು ಮನಿ ಪಂದೆ ಉಲ್ಲೆ ಇಜ್ಜಿಡ ಈತನೆಟ್ಟ ಯಾಬಾ ಈರ ಮಂಪಗುಲ್ಲೆ ಎಂಗಲ್ ಅಗರ್ವಾಲ್ ಇದ್ದೀರಾ ನಮ್ಮ ಕಮಿಷನರ್ ಏನಲ್ಲ ಎಪ್ಪಡಾತ್ ಬಾತೀರು ಇರ್ಬಿಟ್ಲಿ ಮುರ ನೀವು ಲೈತೀರಾ ನಾನು ನಮಸ್ತೆ ಹೇಗಿದ್ದೀರಾ ಹೇಗಿದ್ದೀರಾ ಬಹುವಚನ ಬಹುವಚನ ಹೇ ಬಕ ಎಂಗ್ಲೆ ಮರ್ಯಾದಿಜೆ ನಿಕ್ಕು ಆ ಮರ್ಯಾದೆ ಆರ್ನೇರ್ದು ಒಂಜಿ 2 ವರ್ಷ ಎಲ್ಲಿ ಅವು ಆತೆ ಬಗಂಜಿನ ಈ ಕಲ್ವಾಕ್ಲ ಮರ್ಯಾದೆ ಉಂಡ ಮಾರ ಅಬ್ಬಾ ಕಲ್ವಾಗಿತ್ತಿನಾತ ಮರ್ಯಾದೆ ತೇರಾಗ್ಲಿಚ್ಚಿ ಸತ್ಯ ಆತು ಬಂದ್ಪುಂಡ ಚಿಲ್ಲರಿ ಕಲ್ವೇರಿಗೆ ಮಲ್ಲ ಮಲ್ಲ ಕಲ್ವೇಲಿ ಅತ್ತು ಊರುನ್ಲ ಅಗರ್ದೆ ಪುನಃ ಕಲ್ವೇರಿಗೆ ಅತ್ತು ಕಲ್ವೇರಿ ನೇಟ್ ಏತು ನಮ್ಮನೆ ಉಂಡು ಗೊತ್ತುಂಡ ಇರೇಗ ನೀ ಯಾನು ಈ ಚಿಲ್ಲರಿ ಕಲ್ವಿ ಅಲ್ಲೇ ಹಿರೇ ಬಚ್ಚಿನ ತಿರುಗಿದ ಕುಲ್ಲಾರ ಆಪುಂಡ ಅದೇ ಎಂಕಲ್ ಚಿಲ್ಲರಿ ಕಲ್ವೀರು ಕೆಲವರು ಅಂಚತ್ತು ಮಲ್ಲ ನೋಟ್ ಕಲ್ವೀರು ಬ್ಯಾಂಕ್ ರಾಬರಿ ಮಲ್ಪುಣಾಕಲಿ ಕೆಲವರು ಎಂಚಿನ ಅಂದಕ್ಕೆ ಕಟ್ಟಿಗೆರ್ಪುಣಾಕಲಿ ಅಗಲ ಕಲ್ವೇನೇತ ಕಟ್ಟಿಗೆರ್ಪುಣ ಅಪರಾಧಿ ಊರುನೇ ಊರಿಗೆ ಮಾರುನಾಕಲಿ ಅಕುಲ್ ಮಲ್ಲ ಕಲ್ವೀರು ಅದೇ ನಮ್ಮ ದೇಶಡು ಇತ್ತದು ನಮ್ಮ ದೇಶನು ಬೊಕ್ಕರೆ ದೇಶಗ ಮುಲ್ತ ಗುಟ್ಟುನು ಮಾರುನಾಯ್ ಆಯೆ ಮಲ್ಲ ಕಲ್ವಿ ಅಂದದೆ ನೆಟ್ಟು ಕಲ್ವಿ ಏತು ನಮ್ಮನೆದುಂಡು ಎನ್ನ ಆಯ್ಕೆ ಚಿಲ್ಲರೆ ಮಾರಾಟ ಸಂಘದ ಲೆಕ್ಕ ಚಿಲ್ಲರೆ ಕಲ್ವೆ ಯಾನು ಬಿಸ್ಕಿಟ್ ಬಕ ಬಿಸ್ಕಿಟ್ ನಾಯಿಗೆ ಬಿಸ್ಕಿಟ್ ಪಾಟಿ ಬೆಟ್ಟಿಗೆ ನಾಯಿ ಮನಿ ಪಂದಗಳು ತಾಂಕಿ ನಾಯಂದೆಲ್ಲ ತೂಪುಜಿ ಇಲ್ಲಡೆ ಕಂಡರೆ ವೈದ್ಯ ನಾಯಂದು ನಾಯಿ ತೂಪುಜಿ ನಾಯಿ ತಿನ್ನೊಂದೇ ನಮ್ಮ ಆತಿಗೆ ಪೋಪುನಿ ನಮ್ಮ ವರ್ಕ್ ಸ್ಟಾರ್ಟ್ ಪಂಡ ಇಲ್ಲಡು ಫೋನಾಗ ನಾಯಿ ಕುರೆಪುನ್ ಮನದ ಪೋಡಿಗೆ ಬಿಸ್ಕಿಟ್ ಕೈ ಟುಪ್ಪುಂಡು ಬಿಸ್ಕಿಟ್ ಒಂಜಿ ಮೊಬೈಲ್ ಆಫ್ ಮಾಡ್ಪುಣ ಬಕ್ಕಂಚಿನ ಕೆಂಡ ಕಣ್ಣಿಗೆ ಎಣ್ಣೆ ಪೂಜನು ಬಕ್ಕ ಇಡೀ ಮೇಯ್ಕೆ ಎಣ್ಣೆ ಪೂಜಿದವರ ಪೋಪೆ ಪತ್ತು ರಪ್ಪ ಜಾರ್ದು ಬರೋಳೆ ಅತಿ ನಿಖಿಲ್ ಮಸಾಜಿಗೆ ಮಾತ್ರ ಎಣ್ಣೆ ಪೂಜೆ ನಿಖಿಲ್ ಮಸಾಜಿಗೆ ಆತ ಎಣ್ಣೆ ಪೂಜಿನಿ ಇರ್ನ ಪೊಟ್ಟೆ ಕೆಲವರು ಮತ್ತೆ ಪೂಜೆ ಪಾವಿರತ್ತೆ ಎಂಕಲ್ ಅಂಚಚ್ಚಿ ಎಂಕಲ್ ಇಂಚಿನ ಬೇಲೆ ಪೋನಗ ಮೇಯ್ಕೆ ಫುಲ್ ಎಣ್ಣೆ ಪೂಜಿದು ಪೋಪುನಿ ಅಪ್ಪಗ ಪತ್ತಿ ಇರ್ನ ನಮ್ಮ ಜಾರ್ದು ಬರ್ಪ ಪಾಯಿಂಟ್ ಟು ಬಿ ನೋಟೆಡ್ ಮನ್ ಪ್ಲೇಯರ್ ಎಲ್ಲರದು ಕಂಚನೆ ಕಲ್ವ ನಕಲು ನಿನ್ನಂಚಿತ್ತಿನ ಕಲ್ವ ನಕಲು ಅತ್ತೆ ಇತ್ತೆ ಕಲ್ವೆ ಪಿಕ್ಚರ್ ತುಪೇನಾ ಪಿಕ್ಚರ್ ಮುನಿ ಪೋಪೇನಾ ಯಬ್ಬ ಎಂಕ್ಲೆ ಹೆಚ್ಚ ಪಿಕ್ಚರ್ ತುಪುನ ಅಂಚಿನನಿ ಕಂಡುನು ಕ್ರೈಮ್ ಮಾತಾಯ್ತು ಪುನತಿ ಕ್ರೈಮ್ ಪಿಕ್ಚರ್ ಯಾನ್ ಸುರೂಟ್ ಎಂಕ್ ಕಲ್ಪಾಯಿನಿ ರಾಜ್ಕುಮಾರ್ ಸರ್ ನಾನೊಬ್ಬ ಕಳ್ಳ ರಾಜ್ಕುಮಾರ್ ಕಲ್ಪಾಯಿನ ಅತ್ತಿ ಜನತ ಪುದರ್ದ ಹೇಗ ಹಾಲ್ ಮಲ್ಪರ ಆರು ಮಲ್ತಿನ ಪಿಕ್ಚರು ಆರು ಆ್ಯಕ್ಟ್ ಮಾಡ್ತಿದ್ದೀರಾ ನಾನೊಬ್ಬ ಕಳ್ಳ ಐದು ಬಕ್ಕ ಕಳ್ಳ ಕುಳ್ಳ ಕಳ್ಳ ಮಲ್ಲ ಅವು ಮಾತ್ರ ಪಿಕ್ಚರ್ ತೂದಿತ್ತೆ ಇಂಕ ಒಂಜಿ ಗ್ರಿಪ್ ತೆಗೆದಿನಿ ಎರಡು ಪಾತ್ರೆ ನಾನು ಕ್ಯಾರೆ ಆನ್ ಪೂಜಿ ಪಾತ್ರೆ ಹೋಗ್ಬಿನಿ ಸೋಡಜ್ಜಿನ ಪೂಜಿ ಒಂಜಿ ಅಂಗಡಿ ಇದ್ದೇವೆ ಇನ್ನೊಮ್ಮೆ ಗಲ್ಗೆ ಸೋಡದಾನಿಕೆ ಸೋಡ ಕೋಡೆ ಪಾರ್ದಿನ ಒಂಚೂರು ಕಿಕ್ಕ ಈ ಕಲ್ವನಕುಲು ಪೂರ ವಾ ಬ್ಯಾಂಕ್ ಕಾಸು ದೀಪಿನಿ ನಿನ್ನ ಕಾಸು ಬ್ಯಾಂಕ್ ಉಂಡು ನಮ್ಮ ಸೇವಿಂಗ್ಸ್ ಇಜ್ಜಾ ಯಾನು ಎಕಡೆ ಪಂಡೈತಿ ಇನ್ನಿರ್ದೆಲ್ಲಿ ಹೆಚ್ಚೈತನ ನಮ್ಮ ದಾನ ಧರ್ಮನ ಆ ಕಾಸು ದಾನ ಧರ್ಮ ಮಲ್ಪಡು ಅವು ನಮ್ಮ ಕಾಸತ್ತೆ ನಮ್ಮ ಕಾಸು ನಮ್ಮ ದಾನ ಧರ್ಮ ಮಲ್ಪಡು ತೋಡು ಇಂದು ಇಂಚಿನ ಬೇತಾಯನ ಕಾಸರ್ದು ಕೆಲವರು ಬಂದು ಬರುತ್ತೆ ಕೆರೆಯ ನೀರು ಕೆರೆಗೆ ಚೆಲ್ಲಿಂದು ಒಂದು ಕೆರೆ ನಮ್ಮ ಕೆರೆ ದತ್ತು ನಮ್ಮ ಏರ್ನ ಕೆರೆ ಇಡೆ ಕಣೈದ ಇತ್ತು ಈಗ ಮುಳ್ಳು ಹೆಚ್ಚಾಪು ಐನು ಬಕ್ಕೋರಿ ಚೆಲ್ಲಿ ಅಂಚಾದವು ಚೆಲ್ಲಿ ಉಪಡು ನನ್ನ ಇಂಚಿನ ಏತು ವರ್ಷ ಕಂಡು ಅನ್ನೋದು ಬದುಕುವ ಮಾರಾಯಿ ಹೆಜ್ಜಿ ಎನ್ನ ಫೀಲ್ಡ್ ಮುಗಿಯೊಂದು ಬತ್ತನು
ಏನ 50 years అనగా ఫినిష్ ಬೊಕ್ಕ ಐದು ಬೊಕ್ಕ అయితే మళ్ళీ బుక్ బరే ఉందిలే పక్క ఎంకల హిస్టరీ ಗೊತ್ತಾಚೆ ಜನకుಲಿ ಬುಕ್ಕು ಬರೆಯೋದುಂಟಾ ಐಟ್ಲ ಕಡೇಟ್ ಬರೀತಿ ನೆಂಜಿನ ಅಂದಿಗೆಂಡ ಎನ್ನ ಲೆಕ್ಕ ನಿಕ್ಲಾ వచ్చి ಬುಕ್ಕು ತಪ್ಪುದರೆ ಎನ್ನ ಲೆಕ್ಕ ನಿಕ್ಲಾ వచ్చి ಅಂದ ಹಾ ಒಂದು ಎನ್ನ ವಾಚ್ ಅಲ್ಪ ಎನ್ನ ಟೇಬಲ್ ಉಂಡತುಲ ವಾಚ್ ತೋಜುಜಿ ಕೈಟ್ ಹಾ ಇಜ್ಜಿ ಕಟ್ಟದ ಬೈದೆ ಎಂಕ್ ನೆನೆ ಪುಂಡು ಎಂಕ್ ಓಲಾ ಓಲಾ ಬುಡ್ದು ಪೋಡು ಓಲಾ ಕಡೆ ಕೈಟ್ ದಾದನ ಮಲ್ತೊಂದಿ ತಾಯಿ ಇಜೆ ಮಸಾಜ್ ಬಂತೀನಿ ಇಂಚಿ ಬಲ ಇಂಚಿ ಬಲ ಇಂಚಿ ಬಲ ಏರಿ ಇಂಚಿ ಬಲ ನದಿ ಏ ಓಲೋಲ್ ಕೈ ಮಾಡ್ರೆ ಲೆಡ್ಡ ಅವೇನು ತುಕ ಅವು ಇಂಚಿನ ಕಿಸೆಟ್ ಓ ದಾಲಿಜಿ 12 ಸೀದೋಡು ಪಿದಾಗಿ ಪುಜನೈತೆ ಪ್ಯಾಂಟ್ ಗಿರ್ಪ ವ್ಯಾನ್ ಚಡ್ಡಿಡೆ ಕೊಣ ಪ್ಯಾನ್ ಇಂಚಿದವು ನಾನು ಕಂಡಿನತ್ ಎನ್ನ ಕೈ ಚಳಕೊಂಡು ತೋಚ್ಫಾಯ್ ತುಳು ಯಾನ ಇದ್ರ ಒಟ್ಟಿಗೆನೇ ಇತ್ತೆ ಇರೇ ಗೊತ್ತೇ ಆತೇಜಿ ಇರೇ ಗೊತ್ತಾವಡು ನಾನು 3 ಗಂಟೆ ಪಾಸ್ ಧೈರ್ಯ ಏತು ಪಡು ಒಂಜಿ ಪೊಲೀಸ್ ಆಫೀಸರ್ನ ಕೈ ಪಾಡ್ದು ವಾಚ್ಗೆ ಪರ ಧೈರ್ಯ ಇತ್ತ ಮ್ಯಾಜಿಕ್ ದಾಖಲ ನಿಖಲ್ ಪನ್ಪುಜಾರ ಒಂಜಿ ಮಲ್ತು ತೋಚ್ಪಾಲೆ ಒಂದು ಮ್ಯಾಜಿಕ್ ಅತ್ತು ಒಂದು ಲಾಜಿಕ್ ಯಾನ್ ನಿನ್ನ ಬುಡ್ಪೆ ಬಣದಿಂದಿನಿ ಬಲ್ಲ ಮಗ್ಗ ನಾನು 10 ವರ್ಷ ಜೈಲಿಡು ಪಾಡುಜಿ ಯಾನು ಪೊಲೀಸ್ Be like BOLAR.